ಕುಲ್ಲ ಮುದ್ದೆ ಇಟ್ಟು ಕುಲ್ಲ ತಿಂಗಳ ಬೇರೆ ಕಲಿ ಬಾಸಾರ ಅಂತಾನೆ ಲಿಂಬೆ ಪುಳಿತ ಉಪ್ಪಾಡು ಕೂರ್ನಂಜನ ಪುಟ್ಟು ಬಾಧೆ ಬಳತ್ತೆ ಆತನ ಗೊತ್ತು ದಾನೆ ಬೇಲೆಗಲ್ಲಿ ಬಾಂಧವಂತ ಕೇಳಿರಿ ಕೊಟ್ಟು ಬತ್ತದ ಕಡಪರ ಗೊತ್ತಿದ್ದಿ ಗರಿಪರ ವಿಕಾಸ್ ಬತ್ತದ ಗರಿಪರ ಗೊತ್ತಿದ್ದಿ ಕತ್ತಿ ಬತ್ತದ ಕಟ್ಟಾಳಿ ಗೊತ್ತಿದ್ದಿ ಕಂಚಿನ ಮುದ್ದು ಗಂಜಿನ ಮೇತನು ಬರ್ವೇನು ಬಂಡೆ ಆತನ ಗೊತ್ತು ಮುದ್ದು ಗಂಜಿನ ಆತನ ಮೇತನು ಬತ್ತೆ ಆತನ ಗೊತ್ತು ಮಾಂಸ ತಿನ್ಪುನಂಚಿನ ಏನ ಬರ್ತದೆ ಒಂಜಿ ಕಂಚಿನ ಒಂಜಿ ಏನು ಸುಡು ಸೂಟು ಪಾಟ್ಸ್ ಇಂಜಿನಿಯರ್ ತಿಂದವನು ಬರ್ತನ ವೇಲೆ ಕಲಿಗೆ ಆತನ ಗೊತ್ತು ನಿಂಕಲ್ನ ಅಪ್ಪೇನ ಭದ್ರತಾ ಮಂಜಾಟು ಬೆದ್ರತಾ ಮಂಜಾಟು ಅಕ್ಕಳ ಕುಟುಂಬದ ಮೂಲ ಸ್ಥಾನದ ಧರ್ಮ ದೇವಲಿಗೆ ಓಮನೇಮ ಕಾಡಾತಿ ತಿಂತಿ ನೇಮಾಪಣಂಚಿನ ವೇಲೆಗಳಿಗೆ ಅಭ್ಯರ್ಥನ ಬಂದು ಕೈಲಿ ಕೊಯ್ಲಿ ಆತನ ಗೊತ್ತು ಬೈಲಾಬಾ ಕುಡಿಯಲು ಕ್ಲಿಯರ್ ಅಪ್ಪೇರು ಭದ್ರತ ಕೂಡುತ್ತು 7 ಜನ ತುಮ್ಮಣ ಜನ ಸಿರಿಸುಟ್ಟೆ ಬಾರೆ ಬಳ್ಳು ಕೂಡು ಊರುತ್ತ ಜನಕುಳೇನು ಬೈಲಾಬಾ ಕುಡಿಯಲು ಪರಪೋಯಿನಂಡೆ ಇಲ್ಲ ತುಗಿಜೇರಿ ಮಗೆ ಚೆನ್ನ ಬೈದೇರಿ ಬುತ್ತು ಕಳ್ಳೆತ್ತ ಕತ್ತಲದ ಕೊಂಡಿಟ್ಟು ಬುತ್ತು ಕಂಕಾಣಿ ಜೆತ್ತೇರಿ ಅಪ್ಪೇರಿ ನಾಟೇರಿ ಲೆತ್ತೇರಿ ಪುಟ್ಟು ಕಾರು ಮಾಡ್ತು ನಾಟಂಜನ ಪುಟ್ಟು ಕತ್ತಲ ತಕ್ಕೊಂಡಿಡು ಕಂಕಾಣಿ ಜೆತ್ತಿನ ಜನ ಪುಟ್ಟು ತಾನ ನಮ್ಮ ಕಾಲು ಕೇಳಿರಿ ಅಪ್ಪೇರೇನಿ ನಮ ಬೂಡುತ್ತು ನಮ್ಮ ಧರ್ಮದೀಯಕ್ಕೂ ಮಲ್ಲೋಜು ಮಾತಿಗೆ ನೇಮಾಪಣ ಜನ 12 ಕೈಲು ಕೈತನ ನೇಮ ನೀರಿಗೆ ಕೊಡ್ತೀರಿ 7 ಜನ ತುಮ್ಮಣ ಜನ ಸುಟ್ಟೆ ಬಾರೆ ಬಳ್ಳು ಕೂಡು ಆಯ್ತಾವ ಬೈಲಾಬಾ ಕುಡಿಯಲು ನಾಟ ಹಾಕೊಂಡು ಇದ್ದೀರಿ ಆತನ ಪುಟ್ಟು ತನ್ನಿ ಕುಲಂತ ಕಿವಿ ಗೊತ್ತೇ ನಾನೇ ಅಂಡಿಕೆ ಅಪ್ಪೇರೇ ಅಂಡಿಕೆ ಗಾಯತಿಯಿಂದ ಪಂಡ್ಕೊಳ ತನಿಯ ನಮ್ಮ ಬೂಡುಡ್ತೀನಿ ನಮ್ಮ ಇಂಕಲ್ನ ಧರ್ಮದೀಯಕ್ಕೂ ಮಲ್ಲಜ್ಜು ಮಾತಿಗೆ ನೇಮಾಪನಂಚಿನ ಪುಟ್ಟು 7 ಜನ ತುಮ್ಮಣ ಜನ ಸಿರಿ ಸುಟ್ಟೆ ಬಾರೆ ಬಳ್ಳು ಕೂಡು ನೇಮ ಓಮ ನೇಮ ಊರು ಏರ್ಲ ಜನ ಬೈಲಾಬಾ ಕುಡಿಯರು ಊರಿ ಕೇಳಿ ಏರ್ಲಜ್ಜೆ ಅಂತ ಅಪ್ಪೇರೆ 7 ಜನ ತುಮ್ಮಣ ಜನ ಸಿರಿ ಸುಟ್ಟೆ ಬಾರೆ ಬಳ್ಳು ಯಾನು ಊರಿಗೆ ತುಂಬುಪ್ಪೆ 7 ಕುಜಿಲು ಕಲಿ 7 ಜನ ತಿನ್ಪುಣಂಜನ ಬಚ್ಚಿರ ಪೂಲು 7 ಜನ ತಿನ್ಪುಣಂಜನ ಮುಪ್ಪ ಬಂಗುಡೆ ಇಂಕು ಕೊರ್ಲಿ 7 ಜನ ಉಣುಪುಣಂಜನ ಡೆಲ್ಲಿ ಉಪ್ಪುಣುಪ್ಪು ಕೊರ್ಲಿ ಏನಂಜನ ಹುಟ್ಟು ಅಂತಾನೆ ಅಪ್ಪೆನ ಕುಡಿಯಿರಿ 7 ಜನಕ್ಕೂ ಪ್ರತ್ಯೇಕಿಲ್ಲ ಕೊರ್ಪುಣಂಜನ ಮರ್ಯಾದಿನ ಕುಡಿಯಿರಿ ಪೂರ ತಿಂದೇದನಿ ಉಪ್ಪಿತ ಗಂಗ ಸರಳ ಪರಿ ಉಜಿಲು ತಾಕಲಿಲ್ಲ ಪರಿ ಮುಪ್ಪ ಬಂಗುಡೆಲ್ಲ ತಿಂದೆ ಅಂತೇನೆ ಕಾಯಿ ಪುಳಿಯರ ಜನ ತಿಂದಿನೇನು ತಿನ್ಪುಣೆನೆ ತಿಂದೆ ಜಾಳ್ತಿತ್ತನ ಸಿರಿ ಸುಟ್ಟ ಬಾರೆ ಬಳ್ಳಿಗೆಯಲ್ಲಿ ಕಟ್ಟನ ಒಂಜಿ ಕಟ್ಟ ಮಾಡ್ತೆ ತೆರ್ತದ ಬುಗ್ಗೆಲು ತರಿಕದೀತಿ ಪೋಯೆ ಅದೋಲಿಗೆ ಎತ್ತನಂಜನ ಬರ್ತುಡು ಅದೋಲಿಟ್ರಿ ನೂಳು ಪಾಡ್ನಾಗ್ಲಿ ಮಿಸ್ಸಾ ಜಾತಿದಾಗ್ಲಿ ಉದ್ದಿನಾಗ್ಲಿ ನಾಲೆಕ್ಕಿ ಮಸ್ತ ಪೂರಾ ಕುತ್ತಲೆ ಪಾಂಡೆ ಮಸ್ತಿ ನಾ ಕಟ್ಟುತ್ತಾದ ತಗಲಿಸಿ ದಿನಿತ ದಿನಡು ಸಿಕ್ಕ ಜಾತಿದಾಯೇ ಪದೋಲಿಗೆ ಸಿರಿ ಸುಟ್ಟೆ ಕುಳಿತು ಬತ್ತಿ ಆಯಿ ಪುಕ್ಕೇರ ಬಳ್ಳಿ ನೇಮ ಪದೋಲಿಗೆ ಬಂದು ಬಂದಿರಿ ಆತನ ಬೊತ್ತುಟು ಏನು ತುಂಬನು ಬರ್ತನ ಜನ ಸಿರಿ ಸುಟ್ಟೆ ಬಾರ ಬಳ್ಳಿ ಭದ್ರತಾ ಮಂಜಾಡ್ತಿ ಅಪ್ಪೆ ಬೀರಕ್ಕೆ ಮಗಳ ಮಂಜಕ್ಕೆ ಮಕ್ಕೆ ಚಿನ್ನ ಬೈಕೆ ಕುರ್ಪುಣಂಚಿನ ಧರ್ಮನೇಮಕ್ಕೂ ಧರ್ಮ ನಡವಳಿಕೆ ಧರ್ಮ ದೀಯಕ್ಕೂ ಕುರ್ಪುಣಂಚಿನ ಸಿರಿ ಸುಟ್ಟೆ ಬಾರೆ ಬಳ್ಳಿ ಬೈಲ ಬಾಕುಡೇರಿ ಜನ ಕೊಟ್ಟಿಗೆ ಏನು ಕುಣತು ಬತ್ತೆ ಅಂತ ಈ ವಿದಾಯ ಪಾಟ್ಲ ಅಂತ ಬಂಡೀರಿ ಆವಾಡಿ ವಿದಾಯಕ್ಕೆ ಪಾಡಿಯೇ ಆತನ ಪೊತ್ತುಟೆಂಕು ಕೋಪ ಬರ್ತದೆ ತಿರುಗುತ್ತು ತೂನಕ ಮಾಡೋಕು ಕೈಪುರದ ಪುಳಿ ಕಾರಂಬಡೆತ ಗೆಲ್ಲು ಮಾಡೋಕು ದಂಗುತ್ತಲು ಗೆಜ್ಜೆತ ಲೆಕ್ಕ ಕಾರಂಬಡಿಸ್ತನಂಚಿನ ಪುರ್ರು ನೆನ್ಪಿಯೇ ಅಪ್ಪೇರು ಒಂಜಿ ಕಾಳೋಡು ಬಂತೇರಿ ಮಗ ಲಿಂಬೆ ಪುಳಿತ ಉಪ್ಪಾಡು ಮುಗಿತ್ತಂದು ನಿಕ್ ಕೈಪುರ ಆವಾಡು
కాదంబడేవాడు దిక్కునందండ తొంతు బల పడు పడారా అని మనకు అవు నెనెప్పండి ಆತನ ಬರ್ತುಟು ಪದರಿಡು ಕೋಪ ವರ್ತನಂಜನ ಉದ್ದೇಶಟು ಏನು ಗುಣತನ ಸಿರಿಭೂತ ಕಾವಿಗೆ ಯಾನವಂದನವಂತನ ಉದ್ದೇಶಟು ಕೂತು ಮರಕ್ಕೊಂಜಿ ಕಾರದಿದೆ ಮಾಡೋ ಕೊಂಜಿ ಕಾರದಿದೆ ಅಲ್ಲು ಜುಮಾತಿಗ ವಾಯಿಜಿ ಆಯೋಡು ಬತ್ತು ಸೋಕೊಡು ವರ್ತನಂಜನ ಮಾಯೆ ತನಿಯನು ಮಾಯಾ ಮಾವುತ್ತಾರೆ ಆತನ ಪುಟ್ಟುಟು ಅಪ್ಪೆರೆಕು ಪಂಡೆ ಇನಿ ಸೋಕೊಡು ಪೋಯಿನಂಚಿನ ತನಿಯೇ ಇಟ್ಟು ಧರ್ಮ ಚಾವಡಿ ಧರ್ಮ ಬುಡುಟು ಮಾಯಾಕೆ ಬೇರೆ ಮೂಡಾಯಿ ಬಾಕಿಂಡೆ ಲೆಕ್ಕುಂದ ಪಡ್ಡಾಯಿ ಬಾಕಿಂಟು ಪಡ್ಡಾಯಿ ಬಾಕಿಂಟು ಕೊಂಡ ಮೂಡಾಯಿ ಬಾಕಿಂಟು ಜನವೇ ಕುಪ್ಪಿತ ಕಂಗಾಸರ ಕುಜಿಲಿತ ಕಲಿ ಅಂಚನೆ ಮಾಂತ ದೇವರಿಟ್ಟು ದುಂಬ ಅಪ್ಪಣಂಚನ ಇಂಕು ಬೇದನುಪ್ಪು ಕೂಡೊಂದಿತ್ತಾರ ಪೆರೆ ನಾನ ಇನ್ನಿಟ್ಟು ಬುಕ್ಕ ನಾಲ್ಕರ ಪಸುತ ಬೇರುವ ದೇವರಿ ಕೊಡುನ್ನಂತಲ್ಲ ಇಂಕೊಂಜಿ ಕಳ್ಳುಗು ಬೇದು ಗುರಿಸುದಿಲ್ಲ ಎನ್ನುವಂತ ಬಂಡೆ ಆನೆಯಿಂಚಿನ ಕಟ್ಟಿರ್ತಾರಡು ದುನಿಯಾವು ಕಳ್ಳಿಡಿ ಓಳುತ್ತುಂಟಲ್ಲ ಕಾಯನು ಬಿಟ್ಟು ಮಾಯನು ಸೇರಿನಂಚಿನ ತನಿಯಲ್ಲಿ ಕಲಿಯುgu ಕೊಟ್ಟು ಮಾಮಲ್ಲ ದೈವಾತೇನೆ ಆ ಊರು ಗುಡಿಯೇ ಉತ್ತಾರ ಬುಡುಕೇನು ಹೋಗೊಂಡೆ ಈಯೇಟು ಇಂಕು ಆಣಿತ ಕಾಲೊಟ್ಟು ಆಯಿಂಜಿನ ಕಟ್ಟಿ ಪ್ರಕಾರ ಅಂಡೆಗ ಅರುವೆ ತರಿಕು ಗೋಂಪರಾಯನ ಪ್ರಕಾರಟು ಗೋಂಪಾರದ ತೋನ್ಬೆ ಗೋಂಪಾರದ ತೋನ್ಬೆ ಗೋಂಪಾರದ ತೋನ್ಬೆ